ಡೌಟ್ ಆಪುನ ಸೊ ಲೇಟ್ ಚೂಡು ದಾದಯ್ಯ ಕರೆಂಟ್ ಹಾಕಿದ. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲಾ, ವೆಲ್ಕಮ್ ಟು ಮೈ ಚಾನಲ್ ಜಿಂತ ಬಿರ್ವಾಸ್ತು ಟಾಕ್ಸ್. ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲಾ ಆಯ್ತು ಕಾಣಿದ 1 ಗಂಟೆ ಆಯ್ತು. ನೀನು ಡ್ರಾಮಾ ಎಂಕ್ಲೆಗೆ ನಿಖಲ್ ಕೋಡ ತೂರಿ ಪರ್ ಡ್ರಾಮಾ ಯಾನ್ ಕಮೆಂಟ್ ಲಿಂಕ್ ಪಾಡ್ದಿತ್ತು ಏರ್ ಮಾತ್ರ ಡ್ರಾಮಾ ತೂತಿದ್ದಾರೆ ಯಾನ್ ನಮ್ಮ ಚಾನಲ್ ಅಪ್ಲೋಡ್ ಮಾಡ್ಕೊ. ಇನ್ನಿಂದು ಡ್ರಾಮಾದ ನೆಕ್ಸ್ಟ್ ಡೇ ಈ ವ್ಲಾಗ್ ಬರೋದುಂಡು. ಆ್ಯಕ್ಚುಲಿ ಅದು ಇನ್ನಿ ರಾತ್ರಿ ಎಲ್ಲ ರಾತ್ರಿ ಅಯ್ಯೋ ಫುಲ್ ಕನ್ಫ್ಯೂಸ್ ಆಗೋದುಂಡು. 28ನೇ ತಾರೀಕಿಗೆ ಡ್ರಾಮಾ ಪಂಡ ನಿಕ್ಲಿಗೆ ಕೋಡ ಇನ್ನು ವ್ಲಾಗ್ ತುನಾಗ ಕೋಡೆ ಆತನು 1 ತಾರೀಕಿಗೆ ಪಂಡ ಇತ್ತು ನಿಕ್ಲಿ ಇನ್ನು ವ್ಲಾಗ್ ತೊಂದಿರೋದ ಇನ್ನು ಭಂಡಾರ ಬರ್ರೆ ಎಲ್ಲನೇ ಅಂಚ. ಆ್ಯಕ್ಚುಲಿ ಅದು ನೀವು ವ್ಲಾಗ್ ಮಂತು ನಿಪ್ಪುಂಡು 28ನೇ ತಾರೀಕಿಗೆ ಇತ್ತೆ ಕೋಡೆ ಅನ್ಬೋದು ಕಾಸ್ಟ್ಯೂಮ್ ಮಾತ ಪತ್ತೊಂದು ಬರ್ತಿತ್ತು. ಸೊ ಕುಡರ ವ್ಲಾಗ್ ಸ್ಟಾರ್ಟ್ ಮಂತೆ ಗಂಟೆ ಬರ್ತದೆ 5:30 ಆ್ಯಂಡ್ ನನ್ನತ್ತೆ ಆಜಿ ಕಾಲನಾಗ ಪೂಜೆಗೆ ಪೋರುಂಡು. ಇತ್ತೇನೆ ದೀಪದಿದ್ದು ఒక ಬ್ಯಾಕ್ ಪ್ಯಾಕ್ ಮನ್ಪರುಂಡು. ಬ್ಯಾಕ್ ಪ್ಯಾಕ್ ಮಂದಿಜಿ ಮೇಯ್ನ್ ಅದು ಕಾಸ್ಟ್ಯೂಮ್ ಒಂಜಿ ಎಕ್ಸ್ಟ್ರಾನೇ ಪತ್ತೊಂದು ಪಂಡ ಒಂಜಿ ಕಾಸ್ಟ್ಯೂಮು ಹುಕ್ಸ್ ಎಕ್ಕುಂಡೆ ಇಜ್ಜಪ್ಪ ಅಂದ್ರೆ ಡೌಟ್ ಉಂಡು. ಒಂದ್ಸತ್ತು ಕಂತಿನ ರಡ್ಡು ಕಾಸ್ಟ್ಯೂಮ್ದ ಬ್ಲೌಸ್ಲ ಮೂಜಿ ಕಾಸ್ಟ್ಯೂಮ್ ಕನೆದೆ ರಡ್ಡು ಒಂಜಿ ಕೊಟ್ಟಿಡ್ದು ಬೊಕೊಂಜಿ ಕೊಟ್ಟಿಡ್ದೆ ಅಟ್ ರಡ್ಡು ಹೋಲ್ ಕನೆದಿದೆ. ಆ ರಡ್ಡು ಬ್ಲೌಸ್ಲ ಹಿಂಗೆ ಹುಕ್ಸ್ ತಿಕ್ಕಾರ ಒಂದಿಜ್ಜಿ ಬ್ಯಾಕ್ ಹುಕ್ಸ್ ಉಂಡು ತೂಕ ದಾದಾಪುನ್ ಬಂದು ಎಕ್ಸ್ಟ್ರಾ ಒಂಜಿ ಪತ್ತೊಂದು ಔಟ್ಫಿಟ್ ರಡ್ಡು ಔಟ್ಫಿಟ್ ಯಾನ್ ಪತ್ತೊಂದು ಎಕ್ಸ್ಟ್ರಾ ಬಂದೆ ತೂಕ ದಾದಾಪುನ್ ಬಂದು ದೀಪ ಎಂದಪ್ಪ ದೀಪದಿ ಶುಕ್ರವಾರ ಅವತ್ತಂದ್ರೆ ದೀಪದಿದ್ದು ಬ್ಯಾಕ್ ಪ್ಯಾಕ್ ಮಂತದ್ದು ಪೂಜೆಗೆ ಬರೋದು. ಪೂಜೆಗೆ ಯಾರು ನೆನಕ್ಲಿಗೂ ಕಂಟಿನ್ಯೂ ಅಪ್ಡೇಟ್ ಕೊಡೋದು ದೀಪ. ಒಬ್ಬ ಬೆಗರ್ದು ಫೋನ್ ಮಾರೆ ನಂಜಿ ಕೇಟ್ರಿಂಗ್ ಏನು ಜನ ವಯಸ್ಸದಿತ್ತೆ ಅಕಲ್ ಲೇಟ್ ಅಂತ ತೋಜೋಡು ಫೋನಾಗ ಅನ್ಸೋದು ಅಕ್ಲ ಕಾಲ್ ಬತ್ತಂಡು. ಸೊ ಇತ್ತೆ ಪ್ಯಾಕಿಂಗ್ ಮನ್ಪುನ ಟೈಮ್ ಐದೊಂಬು ಯಾನು ಓ ಮತ್ತು ಪ್ರಾಡಕ್ಟ್ ಪತ್ತು ನೋಡು ಪಂದು ಅವೇನು ಫಸ್ಟ್ ನೆನಪುಡ್ದಿಪ್ಪ ಅಲ್ಲಿ ಮೇಕಪ್ ಮತ್ತು ಮಂತರ ಪೂಡತ.
ಸೊ ಅಪ್ಪಗಾಗ ಪ್ರಾಡಕ್ಟ್ ಮತ್ತು ಎರಡು ನೆಂದಿ ಪೂಜೆ ಜಸ್ಟ್ ಇತ್ತ ಪಾಡ್ರೆ ಮಾತ್ರ ದೊಂಬುಗು ಗ್ಲೋ ತುಲಿ ಸ್ಕಿನ್ದ ಮೊಬೈಲ್. ಸೊ ಫಸ್ಟ್ಗೆ ಅಂತ నేను ಅಪ್ಲೈ ಮಂತ್ ಬಿಡ್ಪೆ ಎಂಟು ఒక పిదాడు నాత ఒకటి లేట్ అన్న బంగారు ಅವನಿಗೆ ಕಮೆಂಟ್ ಮಾಡಿರ್ತಾರೆ ಒಂದು ಕ್ರೀಮ್ ಮೋನೆಗೆ ಪಾಡೋಲೆ ಬಂದು ನೋ ಮೋನೆಗೆ ಪಾಡ್ರೆ ಬಲ್ಲಿದ್ದು ಕ್ರೀಮನ್ನ ಖಾಲಿ ಮೇಕ್ ಮಾತ್ರ ഞാൻ പാടുന്ന ബാംഗിൾസ് ക്ലിപ്സ് മാത നെറ്റ് ദീത്ത ഞാൻ നെത്തുള്ളതുണ്ട് ബാംഗിൾ ക്ലിപ്പ് മാത നിൽക്കുന്നത് ഏറുണ്ട് ഫസ്റ്റ് സൺസ്ക്രീൻ ಇತ್ತವರ ಪಾಡ್ಗ ಸೊ ಸನ್ಸ್ಕ್ರೀನ್ ಮುರಣಿ ಬಂದಿತ್ತೆ ಡಾಟ್ ಇನ್ಕ್ ಇದಕ್ಕನ್ನ సన్లైట్ ఎదురుకుల్లో సన్ స్క్రీన్ వాడుందిలే ಎಂತ ಡ್ರಾಮಾ ఉండదు ಯಾನ್ ಐಕ್ ಪೋನದ ಸನ್ಸ್ಕ್ರೀನ್ ದಾಯ ಪಾತ್ರ ಪಂಡ ಅವ ನೈಟ್ ಆಪುಂಡು ಡ್ರಾಮ ನಿಕ್ಕೆ ಕೇನರ್ ನೈಟ್ ಆತ ಸನ್ಸ್ಕ್ರೀನ್ ದಾಯ ಎಂದ್ ಡ್ರಾಮದ ಎಂದು ಸ್ಟೇಜ್ ದಿಪ್ಪು ಆತ ಅದಾಗ ಅಲ್ಪ ಮೇಯ್ನ್ ಒಂಜಿ ಫೋಕಸ್ ಲೈಟ್ ಇಪ್ಪುಂಡು ಅವು ಒಟ್ರಾಸಿ ಬೆಚ್ಚ ಕೊರ್ಪುಂಡು ಮೋನೆಗೆ ಗೊತ್ತಾಂಡೆ ಒಟ್ರಾಸಿ ಬೆಚ್ಚ ಕೊರ್ಪುಂಡು ನಮಕ್ ಫೋಕಸ್ ಲೈಟ್ಸ್ ಅದಾಗ ಸನ್ಸ್ಕ್ರೀನ್ ಮೇಯ್ನ್ ಬೋರ್ಡ್ ಆಪುಂಡು ಪಂಡ ಅವು ಬೆಚ್ಚ ಆಪುಂಡು ಗೊತ್ತಾನೆ ಸ್ಕಿನ್ ಮಾತ್ರ ಫುಲ್ ಬೆಚ್ಚ ಆಪುಂಡು ಒಂದೊಂಚೂರು ಇತ್ತಂಡ ಅಟ್ಲೀಸ್ಟ್ ಒಂದು 10% ಅಲ್ಲ ಪ್ರೊಡಕ್ಷನ್ ಆಪ ನಮಗೆ ತಿಕ್ಕೊಂಡು ಸೂರ್ಯನ ಕಿರಣ ಹತ್ತಂಡಲ್ಲ ಅವು ಲೈಟ್ ದಾತೆ ಅಂಚ ಸೊ ನೆನತೆ ದೀಕ ಮಾತ ಪತ್ತೊಂದಿದ್ದೆ ದೇವರೇ ಗೊತ್ತು ಬಾಕ್ಸ್ ಬೇಕು ದೀಕ ನೆಕ್ಸ್ಟ್ ಪ್ರೈಮರ್ ಆಯ್ತು ಪ್ರೈಮರ್ ಪಾಡುಜಿಲ್ಲ ಪಣ ಬೊಕ್ಕ ಪಾಡ್ರಂಡ ಕೈಕ್ ಇದು ಪೂಜೆಗೆ ಹೋಗ್ನತೆ आई बक्क ಮಾಯಿಶ್ಚರೈಸರ್ ಪಾಂಡ್ಸ್ ತಕ್ಕ ಇತ್ತೆ ಒಂಚೂರು ಪಾಡುವೆ ಈ ಸರಿ ಡ್ರಾಮದಿಗೆ ಏರ್ ಮೇಕಪ್ ಅಂದ್ ಗೊತ್ತು ಜೊತೆ ಓಡಿನಿ ಏರಿಂದು ಓಕೆ ನೆನತೆ ದೀಕ ಇದೆಲ್ಲ ಬಾಕ್ಸ್ ದೀಪುಜಿಯನ್ನು ಇದವ್ರ ಬಾಕ್ಸೇ ಬ್ಯಾಕ್ ಪಾಡ್ವೆ ಅವಾಯ್ ಬೊಕ್ಕ ಎನ್ನ ಫೌಂಡೇಶನ್ ಅವಾಯ್ ಬೊಕ್ಕ ಒಂದು ಐ ಪ್ಯಾಲೆಟ್ ಬೊಕ್ಕ ಬ್ಲಷ್ ನೆಲ್ನ ದೀಪೇನೆ ಅವಾಯ್ ಬೊಕ್ಕ ಐಲೈನರ್ ದೀಪೆ ಅವಾಯ್ ಬೊಕ್ಕ
ಲಿಪ್ಸ್ಟಿಕ್ ಆ್ಯಕ್ಚುಲಿ ಕನಪೆ ರಕ್ಕಲು ಬಟ್ ಸ್ಟಿಲ್ ಯಾನೋಜ್ ಪತ್ತೊಂದು ಸೇಫ್ ಕೂಡ ಬಂದು ಎಂಡ ಸದ್ಯಕ್ಕಿತ್ತ ಈತ ಶೇಡ್ಸ್ ಉಂಡು ಈತ ಶೇಡ್ದ ಲಿಪ್ಸ್ಟಿಕ್ ಉಂಡು ಈತ ಶೇಡ್ ಉಂಡು ಆಲ್ಮೋಸ್ಟ್ ಮಾತ್ರ ಸೇಮೇ ಬಟ್ ಇದು ಲಿಪ್ಸ್ಟಿಕ್ ಪಂಡಾಗ ಚೇಂಜ್ ತೋಜುಂಡು ಮೇನ್ ಅದು ನಿಂಗೆ ನೆಟ್ ಮಸ್ತ್ ಫೇವ್ರೇಟ್ ಪಂಡ ಉಂದು ಇದು ಫೇವ್ರೇಟ್ ಎನ್ನ 24 hours ಹುಡದಕ್ಕುಂಡ 24 hours ಇಜ್ಜಾವೆ ರಪ್ಪ ಹೋಗ್ಬೋದು 24 hours ಒಂದು ಒಂದಲ್ಲ ಬೇಗ ಹೋಗ್ಬೋದು ಕೊನಕ ನಮ್ಮ ಬೋಡಕ್ಕೆ ಒಂದು ಬರ್ಚಿ ಒಂದು ಬೋಡ್ ಲಾಸ್ಟ್ ವರ್ಷ ಬೋಡಕ್ಕೆ ಆಟ ಬೀಕ ಅರ್ಜೆಂಟ್ ಹೋಗ್ಬೋಡ ಅವೇನು ಪಾಡು ಇತ್ತ ಏನು ಸ್ವಿಸ್ ಬ್ಯೂಟಿ ದಕ್ಕಲ್ನ ಲಿಪ್ ಟಿಂಟ್ ಪಾಡೊಂದಿಲ್ಲ ಲೈಟ್ ಇದು ಶಕ್ತಿ ಯೋಜನೆ ಕಡ್ಡಿ ಓಪನ್ ಬೋರ್ಡ್ ಪಾಡ್ ಸೊ ನಮ್ಮ ಸ್ಟಿಕ್ಕರ್ಲ ಪಟ್ಟೊಂದು ಒಂಚು ಪಾಡ್ರೆ ಬೊಕ್ಕ ದೀಪ ನೇಲ್ ಪಾಲಿಶ್ ಪಾಡ್ರೆ ಎಸ್ ಫುಲ್ ಪ್ಯಾಕ್ಡ್ ನಮ್ಮ ಬೆಲ್ಲ ಬೆಟ್ಟದ ನ್ಯೂ ಪರ್ಫ್ಯೂಮ್ ಪಾಡಿಗ ಎನ್ನ ಮೊಬೈಲ್ದ ಸ್ಟೋರೇಜ್ ಫುಲ್ ನನ್ನ ಗೈಸ್ ಅಂಚರ ಪರಪ್ಪ ಡಿಲೀಟ್ ಮಂತೆ ಇತ್ತ ನನ್ನ ಮೇಕಪ್ ಪ್ರಾಡಕ್ಟ್ ಮಾತ್ರ ರೆಡಿ ಮಂತ ಆತನು ನನ್ನ ಡ್ರೆಸ್ ಪ್ಯಾಕ್ ಮಾಡ್ಕೊಂಡು ಬಾರ್ತಿರ್ತನು ರಪ್ಪ ಮಡಿಪುಗ ನಮ್ಮ ನಾನು ಟೈಮ್ ಲ್ಯಾಪ್ಸ್ ಇದ್ದು ಓಡ ಬರ್ಚಿಂದೇನೆ ಬಲಿಪಾವೆ ತಲೆ ಸ್ಕಿನ್ಗೆ ಕ್ರೀಮ್ ಪಾಡಿಬೋಕೆ ಏತು ಶೋ ಕಾಣ್ ಫೇಸ್ ಅದೇ ಮಸ್ತ್ ಡಿಫ್ರೆನ್ಸ್ ತೋರ್ಸನ್ ಗ್ಲೋ ಹೌದಾದಕ್ಕೆ ಮೂಜು ಜಿ ಬಿ ಕನ್ಸ್ಯೂಮ್ ಮಂದುಂಡು ಡಿಸಂಟ್ ಅವು ನೆಟ್ ಕ್ಲಿಯರ್ ಡಾಟಾ ಮತ್ತೆ ಇಜ್ಜಿ ಮರ ಐಫೋನ್ದು ವೆದರ್ಲಾಕ ಬಾತಿಲ್ ಉಡ್ಚಿ ಐ ಕ್ಲಿಯರ್ ಡಾಟಾ ಇತ್ತು ನ್ಯಾಪ್ ಮಾತ್ರ ಮಂದಿ ನಮ್ಮ ಐಫೋನ್ದು ಫ್ರೀ ಫೈರ್ ಅವು ಒಂದು ಸ್ಟೋರೇಜ್ ಫುಲ್ ಬಟ್ ವಿಡಿಯೋ ಮನ ಕಡೆ ಆಫ್ ಒಂದುಂಡು ಇದು 3 GB ಖಾಲಿ ಆಂಡು ಅವು ಡಿಲ್ಟ್ ಅಂತೀನಿ ಇಟ್ಟು ಓವರ್ ಆಕ್ಟಿಂಗ್ ತುಲೆ ಸತ್ಯ ಪನ್ನಗ ಓವರ್ ಆಕ್ಟಿಂಗಿಗೆ ಕೇಂಡತ ಅಂಚನೆ ಆಡೆ ಗೊತ್ತಾನದ ನಿಜ ರೂಪ ಪಾಪ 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 ಬಂಪರದ ನಿಖಿಲ್ ಜಿಂಜುಜಿ ಮಾರು ಸಾವು ರಾಹುಲು ಅವಳು ಕಂಡಿಡು ತಿಕ್ಕತ್ನೇಗ ಬಾಟ್ಲ್ ಉಂಡ ತಿಕ್ಕಂತಿತ್ತ ಜೇನುತುಪ್ಪದ ಬಾಟಲ್ ಹೊರಕೊರ್ಗೆ ಏ ಪ್ಲೀಸ್ ಪ್ಲೀಸ್ ಫ್ರೀ ಫೈರ್ ಉಂಡು ಫ್ರೀ ಫೈರ್ ಡಿಲ್ಟ್ ಮಂತಿದ್ದೆ ಅವು ಕರೋಲ್ ಹಾಕಿ ಮಾತ್ರ ಡಿಲ್ಟ್ ಅಂತೀನಿ ಅವು ವಿಷ ಬಕ್ಕ ಪರ್ರೆಂಡು ಯಾವ ವಿಷ ಹಾಕ್ತಾನೆ ಪರ್ರೆಂಡು ಅದಾಗ ಓಡು ಯಾರಿರದ ರಸ್ತೆಯಲ್ಲಿ ಬ್ಯಾಗ್ ಹೋಲ್ದಿಯಾ ಮೇಕಪ್ದ ಎಸ್ ಏನಿತ್ತ ಈ ಒಂಜಿ ನಾಟಕದ ಬ್ಯಾಗ್ ಪ್ಯಾಕ್ ಆದಾಂಡು ಏನೋ ಮತ್ತೆ 11 ರೂಪಾಯಿ ನಾನು ಬರೆದಿದ್ದೆ ಆ ಪೇಪರ್ಸ್ ಬರೆದಿತ್ತಿನ
ಮೇನ್ ಅದೇ ಮತ್ತೆ ಸೀನ್ ಲಿಸ್ಟ್ ಫುಲ್ ಮಂತಿ ಇತ್ತೆ ಯಾನು ಬ್ಯಾಕ್ಗ್ರೌಂಡ್ 3-4 ಸರಿ ವಾಯ್ಸ್ ಕೊರಲು ಉಂಡು ಗಾಯ್ಸ್. ಓ ನೋ ನಾನು ಆಟ ಬಂಗಡು ಬರೀತಿನ ತೈತ್ತು ಬೋಂಡು ಬಾಸಿ ಬಿಟ್ಟಿನ ಸೊ ಗಮ್ ಟೇಬಲ್ ಇಜ್ಜಿ ಮಾರಿ ಸಾವು ಏರು ಕೂಡ ಬರೆಯೋಣ ಗುರು ಕೂಡ ಬರೀಕ ಏನಂತ ನಮ್ಮ ಮನೆ ಬರ ಮೂಲಂಜಿ ಅನ್ನ ಸೈನಾಗೊಂದು ಡೆತ್ ನೋಟು ಬರೆಯರುಂಡು ಅವು ಇತ್ತೆ ಒಟ್ರಾಸಿ ಪರೀಜಿಂದ ಸ್ವಾಮಿ ದೇವರೇ ಕನ್ನಡ ಬರ್ತಾನೆ ಲೆಟರ್ ಬರ್ತಾಯಿದ್ದೆ ನಾನು ಲೆಟರ್ ಬರೋದು ಬೊಕ್ಕ ತಿಕ್ಕೋನಿಕ್ಲಿ. ಸೊ ಗೈಸ್ ಪಿದಾರ್ದಾಂಡ್ ಇತ್ತ ಪೋಪುನು ನಾನು ಕನ್ನಡ ಇಟ್ಟು ಹೋಗಿಲ್ಲ ಮುಲ್ಪ ಕನ್ನಡಿ ಉಂಡು. ಸೊ ಇತ್ತ ಪಿದಾಡ್ನಿ ನಾನು ಸಾಕುವ ಕನ್ನಡ ಪೋಂದಿಲ್ಲ ನಾನು ಅಲ್ಪ ಆಡ ವ್ಲಾಗ್ ಮನ್ಪು ಇಜ್ಜಿ ಬ್ಯಾಗ್ ಪ್ಯಾಕ್ ಆದಾತ ನಾನು ಫಸ್ಟಿಗೆ ಆರತಿದ ಸೀನ್ ಬೊಕ್ಕ ನಾಟಕದ ಲಿಂಕ್ ಅವು ಪಾರ್ದತೆ ನನ್ನ ಪಾಡೋಡಿ ಯಾನೊಡ್ತಿ ಒಂದೇ ಆಲತ್ತೆ ನನ್ನ. ಸೊ ಎಸ್ ಇತ್ತ ದೀಪದ ಆರತಿದ ಸೀನಕ್ಕೆ ಕರ್ಪೂರ ಬೊಕ್ಕ ಬತ್ತಿ ಬ್ಯಾಗ್ ಹಿಡಿದಿರೋಂಡು ಆಯ್ನೊಂದು ಬ್ಯಾಗ್ ಹಿಡಿದಿದ್ದು ನಾನು ನಿಕ್ಲಿಗೆ ಸಕ್ಕೋಕ ಇಲ್ಲಡೆ ಅಲ್ಪ ವ್ಲಾಗ್ ಮನ್ಪು ಆಂಡ. ಸೊ ಗೈಸ್ ಪಿದಾಡ್ನಿ ಬ್ಯಾಗ್ ರೆಡಿ ಆಗ್ತಾನೆ ಮತ್ತು ಫುಲ್ ಡೆಕೋರೇಷನ್ ತೋರಿಸ್ತಾ ನಿಕ್ಲಿಗೆ ಲೈಟಿಂಗ್ಸ್ ಆಗ್ತಾನೆ ಫುಲ್ ಮತ್ತು ಚೂ ಲೈಟಿಂಗ್ಸ ಒಬ್ಬ ವೆಗ್ಗೆ ಅತ್ತೆ ಹೆಂಗೆ ಹೋಗ್ಬಂದಿದ್ದೆ ಪೋಯ್ನಮ್ಮ. ಸೊ ಗೈಸ್ ಇತ್ತ ಅಕ್ಕ ನಾನು ಫುಲ್ ಪೂಜೆದಿಲ್ಲ ಇಟ್ಟೆ ನನ್ನತ್ತೆ ಮುಲ್ತೊಟ್ಟು ನಾಟಕಕ್ಕೆ ಬಾರುಂಡು ಎನ್ಮ ಗಂಟೆಗೆ ಅಲ್ಲಿ ಬೆತ್ತಾರೆ ಅಂತೀರು ಎನ್ಮ ಡೌಟ್ ಆಪನ ಸುರ್ಲೇಟ್ ಚೂಡು ದಾದಯ್ಯ ಕರೆಂಟ್ ಹಾಕಿದ ದೂರತ್ತೆ ಕರೆಂಟ್ ಹಾಕೊಂಡು ಎನ್ನ ಎಸತುಲೆಗ ಎಸಿ ಚಿಂಚುಂಡು ಬಿಕಾಸ್ ಮೇಕಪ್ ಅಂಜ ಕಣ್ಣಿಗೆ ತೂತಾರೆ ಖಾಲಿ ಕ್ರೀಮ್ ಪಾಡ್ದಿರ್ತೀನಿ ಎಂದಾಯ ಕ್ರೀಮ್ ಪಾಡಿಪಂಡ ಬುಕ್ಕಲ್ವ ಮೇಕಪ್ ಉಂಡು ಸುಮಲ್ಪ ನಮ್ಮ ಹೀರೋಯಿನ್ ಬರ್ತಾರೆ ಜ್ವರ ತಾರು ಗೈಸ್ ಜ್ವರ ಶೀತ ಮಾತ ಪೈತನರಿಗೆ ಗಮ್ಮತ್ ಇಪ್ಪು ನಗರಿಗೆ ಹುಷಾರು ಜನ ಇನಿ ಎಲ್ಲ ಜಿಲ್ಲೊಕ್ಕಿಲ್ಗೆ ಹಾಕಲಿ ಗೈಸ್ ನಾಟಕದ ಕಂಡಗು ಮೈಂಡ್ ಗೈಸ್ ನಾಟಕದ ಕಂಡಗು ಪೋಂದಿಲ್ಲ ಅಣ್ಣೆ ಬಿಡ್ರೆ ಬತ್ತೆ ಪೂಜೆ ಆ್ಯಂಡ್ ಪೂಜೆದಲ್ಲಿ ಇರ್ತಾರೆ ಸೀದಾ ಕಂಡಗು ಅಲ್ಲಿ ಕಾಲ್ ಮಂತಂದ್ರೆ ಓಲ್ಲ ಓಲ್ಲ ಅಂದು ಅಂದು എന്നതെ എന്നാ മേരെ സ്പോൺസർ ಕಾಸ್ಟ್ಯೂಮ್ ಮತ್ತೆ ಮೇರೆ ಕಾಸು ಕೊಟ್ಟು ಗೈಸ್ ಎಂಕ್ಲೆಗ್ ಕಿಸನನ್ನ ಮತ್ತೆ ಉಪದ್ರ ಕೊರ್ರೆ ಸಹಾಯ ಮಂದಿನ ಚಿನ್ನ 2 ಜನ ಬರ್ತೆ ಸ್ವಲ್ಪ ಸೇರೊಂದೇರಿ ಡಾನ್ಸ್ ಆವೊಂದುಂಡು ಗೈಸ್ ಬ್ಲರ್ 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 ಇಮೆಟ್ ಉದಯಣ್ಣಲ್ಲೇರು ಸೊ ಗೈಸ್ ಪಿದಾರ್ದಾಂಡ್ ಒಂಜಿ ಸೀನಿಗೆ ಪಿದಾರ್ದಾಂಡ್ ನನ್ನ ಹೇರ್ ಸ್ಟೈಲ್ ಬರ್ತದೆ ನಮ್ಮ ಸಸ್ಮಕ್ಕ ಬಂತು ಕೊರಿಯರು ಹೇರ್ ಸ್ಟೈಲಿಸ್ಟ್ ಸಶ್ಮಿ ಜೀವಿತ ಬರತ್ತಲು ಅಟ್ಲಿ ಎಕ್ಸಾಮ್ ಪಾಪ ಮೂಲ ಎಲ್ಲ ಎಕ್ಸಾಮನ್ನು ಬುರ್ದು ಇನಿ ಪಾಪ ನೆನಪಿದಾಡು ಪೇರ ಬೈದಲು ನಾಟಕ ತು ಏರಿಜ್ಜೇರು ಅಂಡದಾದ ಅನ್ಪುನು ಲೈವ್ ಆವೊಂದುಂಡು ಲೈವ್ ತೂದಾದಿಪ್ಪು ಲಿಂಕ್ ಎಲ್ಲ ಪಾಡುವೆ ಯಾರು ಅದನ್ನ ಚೆನ್ನಾಗಿ ವೀಡಿಯೋ ಪಾಡುವೆ ಈ ತೀತಿ ಪಿದಾರ್ದೆ ನನ್ನೆಲ್ಲ ಒಂಚೂರು ಮೇಕಪ್ ಬಾಕಿ ಉಂಡು ಅವು ನನ್ನ ಅಲ್ಪ ಪೋಲ್ ಬೊಕ್ಕ ಮನ್ಪೇರ್ಚು ಅಂತ ಇದು ಡ್ರೆಸ್ ಔಟ್ಫಿಟ್ ಎನ್ನ ಔಟ್ಫಿಟ್ ತೋರಿಸ್ಬೋದ இந்த ಔಟ್ಫಿಟ್ ಅಲ್ಲ ಸೊ ನೆಕ್ಸ್ಟ್ ಔಟ್ಫಿಟ್ ಮಾತ್ರ ಮುಲ್ಪ ರಾಶಿ ಪಾಡ್ದಿದ್ದೆ ಎಸ್ ನಮ್ಮೈತೆ ಪೋಯಿ ಟಾಟಾ ಥ್ಯಾಂಕ್ ಯು ಸೋ ಮಚ್
ಇವತ್ತೆಲ್ಲ ವಿಡಿಯೋ ಬಿಡಾರ ಸೊ ಗೈಸ್ ಒರಂಬ ಗಂಟೆಗೆ ಶುರುವಾಪುನ ನಾಟಕ 11 ಗಂಟೆ ಅಂಡೆಲ್ಲ ಶುರುವಾತಿಚ್ಚಿ ಇವತ್ತು ಎಂಕ್ಲು ಬಿದರ್ದು ಬಾಕಿ ಆಯ್ತು ನಾತಿ ನನ್ನೆಲ್ಲ ಭಾಷಣ ಒಂದುಂಡು ನಾಟಕ ಸ್ಟಾರ್ಟ್ ಆನಾಗ ಪದರಾಡ ಆಪುಂಡ ಬಂದು ಆಪುಂಡು ಗೊತ್ತು ಸಿಗೋಕ ಎಲ್ಲೆಲ್ಲ ಜಾಗರಣೆ ಇನ್ನಿಲ್ಲ ಜಾಗರಣೆ ಎಲ್ಲಂಜಿಲ್ಲ ಜಾಗರಣೆ ನಾನು ನೆಕ್ಸ್ಟ್ ವ್ಲಾಗ್ ಮಾಡ್ತಾರೆ ನಾನು ನೆಕ್ಸ್ಟ್ ಎಲ್ಲದ ಕಂಟಿನ್ಯೂ ಮಾಡ್ಕೊಡತ್ತೆ ಬಿಕಾಸ್ ನಾನು ರಪ ಬದ್ರ ಚೇಂಜ್ ಮತ್ತೆ ಬರ್ಪನಾಗ ಹೋಟೆಗೆ ಬ್ಲಾಗ್ ಮಾಡ್ಕೊನೆ ಎಂಡ್ ಆದಿಲ್ಲಡೆ ಪೋನಾಗರು ಬ್ಲಾಗ್ ಮಾಡ್ಕೊಳ್ಳಿ 5 ಗಂಟೆ ಅಂಡ್ 2 ಗಂಟೆಗೆ ಎಂಡ್ ಅಂಡ್ ಬಂದು ಆಯ್ತು ನಾನು 2 ಇಂಕ್ ಮಸ್ತ್ ಗ್ಯಾಪ್ ಉಂಟು ಏನು ಸೈತ್ ಬುಕ್ ಆಯ್ತು ಕುಲಾಯದು ಪೋಯರ್ ಮಸ್ತ್ ಗ್ಯಾಪ್ ಉಂಟು ಅದಕ್ಕೆ ಮಾಡ್ಕೊಂಡು ಇದೆಲ್ಲ ಸಿಂಪಲ್ ಮೇಕಪ್ ಉಂಟು ಕೊಡೆ ನಾಟಕ ಇಲ್ಲಡೆ ಬಂದಾಗ 4 ಗಂಟೆ ಆಯ್ತಲು ಯಬ್ಬೋ ದೇವರಿಗೆ ಇತ್ತೆಲ್ಲ ಮರ್ಕ ಸಂಕಟ ಹೋಗಿ ನಾನು ಇತ್ತೆಲ್ಲ ಅಕ್ಕಿ 1 ಗಂಟೆ ಆಗಿತ್ತೆ ಇತ್ತಿಗೆ ಬಯ್ಯ ಬಂಡಾರ ಬರ್ರೆ ಮಚ್ಚುಡು ಮಸ್ತ್ ಮಚ್ಚುಡು ಕೈಕಾಯಿ ಮತ್ತು ಬೇನೆ 1 ಗಂಟೆಗೆ ನಾಟಕ ಸ್ಟಾರ್ಟ್ 4 ಗಂಟೆಗೆ ಎಂಡಾಯಿನಿ ಪಣ ನಡು ಟೆಕ್ನಿಕಲ್ ಇಶ್ಯೂಸ್ ಸಾಂಗ್ಸ್ ಅವಳು ಬಂದು ರಾಮದೇವರೇ ನನ್ನ ಇತ್ತ ಕಾಸ್ಟ್ಯೂಮ್ ಪಿರಕೋರ ಕುಡ್ಲಾ ಪೋರು ಬೊಕ್ಕ ಬಂಡಾರಕ್ಕೆ ಪೂಕನೆಲ್ಲ ಪೋರು ನಂಚಿನಿ ಅಂಡ ಮೀನು ಪತ್ನಿ ಬರೋಡು ಕಚಿಪುಗು ಬೊಕ್ಕ ಐಬ್ರೋಸ್ ಮಾಡ್ತಾರೆ ಪಾರ್ಲರ್ ಪೋರುಂಡು ದೆನ್ ಕದಾತನೇನದಿತ್ತೆ ಯಾವ್ದನ್ನು ಚೈನ್ ಉಚ್ಕನದಿತ್ತಂಡು ಎಲ್ಲ ಮಸ್ತ್ ಉಂಟು ಸುಖ ಸೊ ಬುಕ್ಕದ ಪಂಡ ನಮ್ಮ ನಾಟಕದ ವಿಡಿಯೋ ಏನು ಲೈವ್ ಇಪ್ಪು ಬಂದೇನಿದೆ ಬಟ್ ಲೈವ್ ಇತ್ತಡು ನಾಟಕ 1 ಗಂಟೆಗೆ ಸ್ಟಾರ್ಟ್ ಏನತ್ತಾ ಸೊ ಅಕ್ಕಲ್ಲಿ ಪೋತಿರು ಈ ಬಿಟ್ಟು ನಾನು ಏಡಲ್ಲ ಮೊಬೈಲ್ನ ಕೊಡ್ತಿದ್ದೆ ವಿಡಿಯೋ ಮನ್ಪಲೆ ಬಂದು ನಾಟಕದ ಒಂಚೂರು ವಿಡಿಯೋ ಇಜ್ಜೆ ಇಂಕು ಮೇನ್ ಬೋಡಿತ್ತು ಬಯ್ಯ ಮಲ್ಲಿಗೆ ನಾಟಕದ ಏನ ದೆತ್ತಿಪ್ಪೇರು ಬಟ್ ಯಾವ್ದನ ತೆಗಿಚಿ ಇಂಕ ಒಂಜಿ ವಿಡಿಯೋ ತೆಗೆದು ಬಂದು ಕಾದು ಅಂತ ಅಲ್ಲಿಜ್ ಬ್ಯಾಡ್ ಲಕ್ ಅದಂತು ಸೊ ಗೈಸ್ ಇಂಥ ವ್ಲಾಗ್ನ ಏನಿಗೆ ಎಂಡ್ ಮಾಡ್ಬೋದು ನಾನು ನೆಕ್ಸ್ಟ್ ವ್ಲಾಗ್ನ ಎಲ್ಲ ಪಾಡ್ಬಯಾನ ಸೊ ಈ ವ್ಲಾಗ್ ಏರಿಗೆ ಮತ್ತೆ ಲೈಕ್ ಆಗ್ತಿಲ್ಲ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಂದೊಂದು ಟಾಟಾ ಟೇಕ್ ಕೇರ್ ಬಾಯ್ ಸಿ ಆತಿಕ್ಕ ನನಗೆಲ್ಲದ ವ್ಲಾಗ್